हाय फ्रेंड्स वेलकम बैक टू मೈ यूट्यूब ಚಾನಲ್ ಏನ್ ಚಾಲರ್ ಮಾತಿರಲ್ಲ ಸತ್ಯಲಯಪ್ಪ ನಾನು ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದಾರಾ ಮಲ್ಪಲೆ ಲೈಕ್ ಮಲ್ಪಲೆ ಅದೇನಾ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ SG ತುಳು ಟಾಕ್ಸ್ SG ತುಳು ಟಾಕ್ಸ್ ಚಾನಲ್ ಮಾತಿರಲ್ಲ ಸಪೋರ್ಟ್ ಮಲ್ಪಲೆ ಪ್ಲೀಸ್ ಇದು ಕೈಟೇನ ಬರ್ತದೆ ಉಗುರು ಕಟ್ ಮಲ್ಪರ ಈರೆ ಮಲ್ಪನಿತ್ತು ಉಗುರು ಕಟ್ ತೂಲೆ ಪಲ್ಲೆ ನೀರು ಕಾಂತ ಚಪ್ಪರ ಮಲ್ಪರ ಇತ್ತ ನಮ್ಮ ಪುಷ ತಂಗಿ ಪಾಡ ದೂರ పోపును ನಮ್ಮ ದೂರ పోపును ಈ ಪಂಜಾಬ್ಲೇ ತೋಪ್ಜ ದೂರ పోపును ಕೊಪ್ಪನಡೆ పోపుನ ಅಂದೆ ದಾಯ ಪಾಪಕ್ಕೆಲ್ಲೇ ದಾಯ ಪಾಪ ಇರೆಗೆ ಬೈಕ್ ಒಂದು ಪುರ ಬರೀತೀವಿ ದಾಯ ಪಾಪ ದಾಯ ಗೊಬ್ಬನ ಕಣತ್ ಕೊಡ್ತಿರತ್ತೆ ಐಕತೆ ಅವು ಮುಟ್ಟರಲ್ಲಿ ಅವು ಪುರ ನೈಲ್ ಕಟ್ಟ ಪುರ ಮುಟ್ಟರ ಬರಲಿ ಆಯ ಅಪ್ಪನತೆ ಅದೇ ಅಲ್ಲ ಒಂದು ಪುರ ಏನ ಮಲ್ಪು ನೀರು ನೀನು ಅಲ್ಪನ್ ಬೊಕ್ಕ ಇರಿತ ಪಲ್ಲೆ ಇತ್ತ ನಮ್ಮ ಕುಲ್ತತೆ ಇಂಕುಲ್ಲು ಪಲ್ಲೆ ಜೈಜರ್ ರಾತ್ರೆ ಜೈದರ್ ಯಾನ್ ಪಲ್ಲೆ ಎಂಕುಲು ಇನಿ ದೂರಲ್ಲ ಪೋಂದಿಜ್ಜ ಇಂಚೆನೆ ಕುಲ್ದನು ಸೀರೆ ತುದ್ದು ಅಂಗಿ ಪಾಡ್ದು ಇಂಚೆನೆ ವಿಡಿಯೋ ಮಲ್ಪಗಂದು ಅಂಗಿರೆಪ್ಪು ಜನಮ್ಮ ವಾರ ಉಂಡು ಯಾನಿತ್ತ ಪಂಡತೆ ಇಂಚನೆ ಪಾಡ್ದಿದ್ದ ಈಗ ಅಂಗಿರೆಪ್ಪರ ಇರುತ್ತೆ ಬರೀಟ್ ಪೋದು ಕುಲ್ಲೋಡು ಓಕೆ ಪೋಯಿ ನಮ್ಮ ಯಾನ್ ವಿಡಿಯೋ ಮತ್ತೆ ಪೋಯಿ ನಮ್ಮ 7 ಗಂಟೆ ತಾನೆ ತುಳು ಅಕ್ಲೆಗೆ ಅರ್ಥ ಆಗೋನಿದ್ದು ನೀಟೆ ಅರ್ಥ ಆಗೋದು ಒಂದೊಂದೆಲ್ಲ ಅವಲ್ಲ ಇಟ್ಟು ಚೋಜು ಇರ್ಬೋದು ಅವ್ರು ಕುಲು ಒಂದು ತುಲೆ ಇದು ಗಾಡಿ ಪತ್ತ ಹೋಗ್ಬೋದು ಜಿಯಾನಿಗೆ ಅನ್ಕನ್ನಿಕ ನೀನು ದೂರಲ್ಲ ಪೋಂದಿದ್ದ ಇಂಚೆನೆ ರೆಡಿ ಆಗಿ ಕುಂತನು ವಿಡಿಯೋ ಮಲ್ಪುಗ ಬರ್ಲಿ ಏಪಲ್ಲ ನೀವು ಡ್ರೆಸ್ ಇಟ್ಟು ತೊಗೊಂಡಿಲ್ಲ ರತ್ತೆ ಸಾಕಾಗಿತ್ತು ಏಪಗೋರಂತ ಚೇಂಜ್ ಅಷ್ಟು ಕೊಡತ್ತೆ ಇದಕ್ಕೋಸ್ಕರ ಇನ್ನು ಸೀರೆ ಪುರ ತೂತದ್ದು ರೆಡಿ ಆಗ್ತೇನೆ ಬುಕ್ ಎಡ್ಲ ಇಂಪಾರ್ಟೆಂಟ್ ಆದ ಖುಷಿ ವಿಷಯ ಬಂದು ಏನ ಲೈಫ್ ಏನೆಲ್ಲ ಖುಷಿ ಇಪ್ಪಾಡು ಅಥವಾ ಏನೆಲ್ಲ ಇಪ್ಪಾಡು ನಿಖಿಲ್ ನೋಟು ಶೇರ್ ಮಾಡ್ಕೊಡ ಹಾಕೊಂಡು ಇದಕ್ಕೋಸ್ಕರ ಹೆಚ್ಚಾದಿ ನಿಖಿಲ್ ನೋಟು ಖುಷಿತ ವಿಷಯನ ಶೇರ್ ಮಾಡ್ಕೊಡ್ತೇವೆ ಬಂಡೆ ಏಪಲ್ಲ ಮಾತೇನೆಲ್ಲ ಇಪ್ಪುಡ್ಲ ಬೇಜಾರು ದುಃಖ ಪುರ ಇಪ್ಪುಂಡೆ ನಿಖಿಲ್ನ ಲೈಫ್ ಬಿಡ್ಲ ಇಪ್ಪುಂಡು ಐನ್ ಕೂಡ ಎನ್ನ ಲೈಫ್ ತರ ನಿಖಿಲ್ ಪಂಡ ದಯ ಬೇಜಾರು ಮಾಡ್ತಾನೆ ದಯಕ್ಕೆ ಹೆಚ್ಚು ಆಯ್ನ ಹೆಚ್ಚು ಖುಷಿ ಇಟ್ಟೆ ವಿಡಿಯೋ ಮಾಡ್ತಾರೆ ಇಷ್ಟ ಆಪು ನಿಂಗೆ ಅಂಚ ದಾದ ಪಂಡ ಮುರೇ ಅನ್ನೆ ಬತ್ತಿತ್ತೇರು ಅನ್ನ ಬತ್ತಿನ ವಿಡಿಯೋಲ ಮತ್ತಿತ್ತಾರೆ ದಯ ಬೈದನ್ ಪಂಡ ಎಂಕು ಉನೇನ್ ಕೊರ್ರ ಯಾನ್ ಮಸ್ತ್ ಉದ್ದವ ಇಪ್ಪುಜಿ ಇಲ್ಲೇ ಮಸ್ತ್ ಸರ್ಪ್ರೈಸ್ ಆದ್ಲದ ಇಪ್ಪುಜಿ ಉನೇನ್ ಕೊರ್ರ ಒಂದು ದಾದ ಅಂದ ನಿಕ್ಲಿಗಿತ್ತೆ ಗೊತ್ತಾವು ತೋಜು ನಿಗ್ಲಿ ತುಲೆನೆತ್ತೆ ನೆಟ್ಟೆ ಕ್ಲಿಯರ್ ಆ ತೋಜುದು ಅದೆಲ್ಲ ಹೇಳ್ದಾಯ ಮನ್ಸು ಈಗ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ವೈದಿನ उन्हें ई साइड पूरा तुझा पार आप जाते नुला साइड पूरा उंडते नेता इन तुझा पार आप जी पिन नाते वो तुझा पावले की जिनके लगे गुत्तिप्पो ओके ई साइड पूरा ना पर्सनल डिटेल्स इप्पु निर्दाता यूट्यूब पाड्रे जिनके लगे गुत्तिप्पुनते ऐकोस्कर नीते तुझा पावंदिल्ले उंದು ತಿಕ್ಕರ ಕಾರಣ ನಿಕುಲು ऐकोस्कर निकलेगे सुरुके and thank you पन्पे मनस्सिर्द thank you पन्पे निकुल सपोर्ट मल्तने इट उंದು ಎನ್ನ ಕೈಟುಂಡಿನಿ ಮಸ್ತ್ ಖುಷಿ ಇಟ್ಟು ವಿಡಿಯೋ ಮಲ್ತೊಂದಿಲ್ಲೆ ಅಂಚ ಉಂದು ಸೈಡ್ ದೀಕ ಎಡ್ರಕ ನಮ್ಮ ಪಾತೆಟ ಒಂದು ತಿಕ್ಕೋಡ್ ಬಂಡಲ್ಲ ಇಂಕ ಒಂಜರ ವರ್ಷಕ್ಕಾಗಡು
ಪಂಡ ಸುಲಾಭ ತಿಕ್ಕಿಜಿ ಒಂಜರೆ ವರ್ಷ ಟೈಮ್ ದೇತೊಂಡೆ ನಾನು ಮುಂದಿನ ಕೈಗೆ ತಿಕ್ಕಾರ ಮಸ್ತ್ ಜನ ಇಂಕ ಕೇನೊಂದಿತ್ತೇರು ನಿಕ್ ಯೂಟ್ಯೂಬ್ ದಾದ ತಿಕ್ಕಂಡು ಒಂದು ತಿಕ್ಕಂಡನಂತೆ ಬೇತ ದಾಲ ತಿಕ್ಕೊನು ಒಂದು ತಿಕ್ಕೀಜಿಂದ ಬೇತ ದಾಲ ತಿಕ್ಕುಜಿ ಮೈನ್ ಒಂದು ಬರೋಡು ನಮಕ್ ಯೂಟ್ಯೂಬ್ ಶುರು ಮಲ್ತಿ ಬೊಕ್ಕೊಂಡದೆ 1,000 ಸಬ್ಸ್ಕ್ರೈಬರ್ 14,000 ವಾಚಿಂಗ್ ಅವರ ಎಂಚ ಇಂಪಾರ್ಟೆಂಟ ಅದು ಜಾಸ್ತಿ ಇಂಪಾರ್ಟೆಂಟ್ ಒಂದು ಮೈನ್ ಇಪ್ಪನು ಯೂಟ್ಯೂಬ್ ಒಂದು ಬತ್ತನಿಂದ ಅಂಡ ಬೊಕ್ಕದ ಮಾತ ತಿಕ್ಕೊನದೆಲ್ಲ ಇಕ್ಕ ಒಂದು ದಯ ಪಂಡ ಒಂದು ಕ್ವಶನ್ ಬತ್ತಿತ್ತು ನಿಂಗೆ ಕ್ವಶನ್ ಪಂಡ ಇಂಕ ಕೇಂದೇರು ನಿಂಗೆ ದಾದ ತಿಕ್ಕಂಡು ಯೂಟ್ಯೂಬ್ ಶುರು ಮಲ್ದತ ದಾದ ತಿಕ್ಕಂಡು ನಿಂಗೆ ಬಂದು ಬೊಕ್ಕ ತೂಕ ಏನ ಪಂಡಲ ಏನ ಯೂಟ್ಯೂಬ್ ಜರ್ನಿ ಒಂಜರೆ ವರ್ಷ ಜರ್ನಿ ನಿಕ್ಲಿಗೆ ಪಂಡಲ ಶೇರ್ ಮಲ್ಪೇನು ಆಯ್ತ ಖುಷಿತ ವಿಷಯಡು ಟೆನ್ಷನ್ ಖುಷಿತ ವಿಷಯಡು ಬೊರ್ಚನ ವಿಷಯ ಬೊರ್ಚಿಂದ ನಿನ್ವೆ ಮತ್ತೆ ಒಂದು ನಿಕ್ಲೆಗೆ ಅನ್ ಥ್ಯಾಂಕ್ ಯು ಎತ್ತು ಪನ್ಪೇನ ಅದೇ ಥ್ಯಾಂಕ್ ಯು ಅನ್ನ ಅಣ್ಣ ಪನ್ಪೆ ಅಣ್ಣೆ ಪಂಡೆನ ಪಪ್ಪನ ಅಕ್ಕನ ಮಲೆ ಅರೆಗೆ ಥ್ಯಾಂಕ್ ಯು ಪನ್ಪೆ ಅದೇ ಪಂಡೆ ನಾನು ಇಂಕ ಅಪ್ಲೈ ಮಲ್ಪರ ಬತ್ತಿ ಕೊಡ್ಲಿ ನಾನು ಮಸ್ತ್ ಜನಟ ಕೇಂಡೆ ಯೂಟ್ಯೂಬರ್ ಮಕ್ಳೆಡ ಪುರ ಕೇಂಡೆ ಇಂಚ ಅಪ್ಲೈ ಮಲ್ಪನೆ ಕೊಂಚ ಪಂದ್ ಕೊಡ್ಲಿ ಏನು ಮಲ್ಪೆ ಬಂದೆ ಕೆಲವು ಜನ ಪಂಡೆ 2-3 ದಿನ ಬಿಡ್ತು ಫೋನ್ ಮಲ್ಪೆ ಅಂದೆ ಕೇಳಲೆ ಬಂದೆ 2-3 ದಿನ ಬುದ್ಧಿ ಬೇಕಾಗ್ಲ ಸುದ್ದಿಲೆ ಹೆಚ್ಚಿ ಇವಾಗ ಎಂಕಲ ಸರಿ ಆಯ್ತು ಪಂಡನ್ ಚೂರ್ಲ ಎಂಕಾಗ್ಲು ಸರಿ ಆದ್ದಲ್ಲ ಪಂಡ್ರಲ್ಲ ಹೋದಿತ್ತೀಚೇರು ಬೊಕ್ಕ ಹೆಚ್ಚಿನ ಕ್ಲೆಡ ಪುರ ಕೇಂಡೆ ಪುರ ಕೇಂದ ಆತಕ್ಕೆ ಎಲ್ಲ ಬಂದಿತ್ತೀಚೇರು ಲಾಸ್ಟಿಗೆ ಎಂಕ ಪಂಡೆ ಪೋಯಿ ನಿನ್ನ ಅಣ್ಣೆ ತೂಕ ಹರಿಗಂಡು ಟ್ರೈ ಮಾಡ್ಕೋಗ ಬಂದೆ ಪನ್ನಿ ಅನ್ನ ಏತ ಕೇಂಡೆ ತಬ್ಬಗನೆ ಪಂಡೆ ಪೂರ ಡೀಟೇಲ್ಸ್ ಪೂರ ಕಡಕ್ಕುಡು ಅತಿ ನನಗೆ ಪಂದು ಕೊರ್ಪಿ ಮಲ್ಪೆ ಪಂಡೆ ಎಂಕಿ ಪಂದು ಕೊಡು ಹಿಂಗೆ ಮಂಡೆ ಹೋಗುಜಿ ದಯಪಂಡ ಜಿಯಾನನ್ನು ಪತ್ತೊಂದು ನೇನು ಪೂರ ಹಿಂಗೆ ಮಲ್ಪ ರಾಕುಜಿ ಪೂರ ಇತ್ತ ಡೀಟೇಲ್ಸ್ ಪೂರ ಉಂಡು ಅದು ಕರೆಕ್ಟ್ ಕೊಡು ಚೂರು ನಮ್ಮನೆ ಮಿಸ್ಟೇಕ್ ಆಂಡಲ್ಲ ಒಂದು 100% ನಮ್ಮನ ಕೈಗೆ ಬರ್ಪುಜಿ ಹೊರ ಬತ್ತಿದ್ದು ಪಿರಕೊಂಡು ಪಂಡ ಬೊಕ್ಕೊರನ್ನು ನಮ್ಮ ಅಪ್ಲೈ ಮಲ್ಪೋಡು ಇತ್ತನ ಮಸ್ತ್ ಏನಪ್ಪ ಅನ್ಪೇರು ಮಸ್ತ್ ಟೈಮ್ ದಿತ್ತುಂಡು ಬೊಕ್ಕ ಆಕಲನ ಪೂರ ರೂಲ್ಸ್ ಪೂರ ಇಪ್ಪುನದು ಆ ಪ್ರಕಾರ ನಮ್ಮ ಕೋಡ್ ಹಾಕೊಂಡು ಇದಕ್ಕೋಸ್ಕರ ಅಂಚ ಅಂತಿಂತು ಎಲ್ಲ ಕೈಗೆ ಬರ್ತೇನೆ ಏತು ಜನಕ್ಕೆ ಏರ್ ಪೂರ ಕೇಂದಿತ್ತಾರ ಯೂಟ್ಯೂಬ್ ಏನ ಬೈದೇನೆ ಅಂದಲ್ಲಿ ಇಂಕ ಒಂದುವೇ ಬೈದೇನೆ ಒಂದೆರಡು ಮಿತ್ತು ದಾಲ ಇಜ್ಜಿ ಒಂದು ಬತ್ತುಂಡನೆ ಮಾತ ತಿಕ್ಕೊಂಡು ಪಂಡೈತೆ ನಾನು ಏನೆಲ್ಲ ತಿಕ್ಕಂಡ ನಿಖಲ್ನ ಆಶೀರ್ವಾದಡೆ ತಿಕ್ಕೊಡು ನಿಖಲ್ ಆಯ್ನಾತ್ ಹೆಚ್ಚ ವೀಡಿಯೋ ತೀಯಾರಡ ಈಗ ಆಯ್ನಾತ್ ಬೇಗಡು ನಾನೆಲ್ಲ ಖುಷಿತ ವಿಷಯ ನಿಕ್ಲೇಡ ಪನೋಲಿ ಬೊಕ್ಕ ಏನ ಪಂಡ ಅನಚನೆ ಮಲ್ಪಡ ಹಾಕೊಂಡು ಇಂಕೆ ಏನ ಪಾತಿರಡು ಅರ್ಥನೇ ವಟ ಅಂತ ಪಾತಿರ್ವೆ ಅಲ್ಪ ಜಿಯನ್ ಏನಾಲ್ ಮಸ್ತಿ ಮಲ್ಪೈತೆ ಎಲ್ಲ ಕೊಂಪೋದು ಆಯ್ನ ಸರಿ ಮಲ್ತದ್ ಬರ್ತೈತೆ ಪಂಡ ಆಯ್ಗೆ ಏನೆಲ್ಲ ಬೇತೆ ಏನೆಲ್ಲ ಗೊಪ್ಪನ ಕೊಡ್ದು ಆತ ಆಯ್ಗ ಒಂಚೂರು ಗೊಪ್ಪೆ ಬಾಡ್ ಬರ್ತೈತೆ ಅದಕ್ಕೆ ಇಂಕೆ ಏನ ಪಾತಿರಡು ಮಂಡೆ ಪೋಪು ಜಂಚ ಜಿಯನ್ನ ಬತ್ತೆ ದೂರ ಬಾಬಾ ದೂರ ಇಲ್ಲ ಮಸ್ತಿ ಪೂರ ಮಲ್ತಿದ್ದಾನೆ ಏನೆಲ್ಲ ಮಸ್ತ್ ಕಿತಾಪತಿ ಮಲ್ತಂಡ ಮಾತ ಇಂಚ ಮುಸುಂಟಾಪ್ ನಿಂಕಲು ಅದೇ ಜಿಯಾನೆ ಅಲ್ಲ ಜಿಯಾನ್ ಪತ್ತಲ್ಲಿ ಥ್ಯಾಂಕ್ ಯು ಪಲ್ಲು ಹೂವು ಕಣಕ್ಕ ಪೊಸತ್ತೆ ಥ್ಯಾಂಕ್ ಯು ಬಲ್ಲೆ ಸರಿ ಬಲ್ಲೆ ಥ್ಯಾಂಕ್ ಯು ತೆಲ್ತಾ ಬಲ್ಲೆ ಖುಷಿಟ್ಟು ಬಲ್ಲೆ ಥ್ಯಾಂಕ್ ಯು ಒಂದು ಥ್ಯಾಂಕ್ ಯು ಬಲ್ಲೆ ಥ್ಯಾಂಕ್ ಯು ಯೂಟ್ಯೂಬ್ ದಕ್ಲೆ ಥ್ಯಾಂಕ್ ಯು ಬನ್ನಿ ಯೂಟ್ಯೂಬ್ ದಕ್ಲೆ ಒಂದು ನಮ್ಮ ಯೂಟ್ಯೂಬ್ ಮಲ್ಪದೆ ಈರ್ಲ ಒಂದು ಮಲ್ಪಲೆ ಯೂಟ್ಯೂಬ್ ಇರಗ್ಲಿ ಇಂಚಿತ್ನ ತಿಕ್ಕಾಡು ಒಂದು ನಂಚು ಓಪನ್ ಮಲ್ಪರ ಬಲ್ಲಿ ಬಾಬು ಕ್ಯಾಮರಾದ ಎದರು ಈತೆ ಕಾಲಿದ ಜೋಪೌಡ್ ನಮ್ಮ ಏತು ಈತೆ ಥ್ಯಾಂಕ್ ಯು ಬಲ್ಲೆ ಸಬ್ಸ್ಕ್ರೈಬ್ ಮಲ್ತಿನಕ್ಲೆ ಮಾತಾ ಥ್ಯಾಂಕ್ ಯು ಬಲ್ಲೆ ಇಂಕ್ಲೇನಾ ತುಳು ಚಾನಲ್ಗೆ ನಂಜಪುರ ಮಲ್ಪರ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ತಿನಕ್ಲೆಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಒಂದು ಇಂಗ್ಲಿಗೆ ತಿಕ್ಕಿಂಡು ಮಸ್ತ್ ಖುಷಿ ಆಂಡ ಮಸ್ತ್ ಖುಷಿ ಆಂಡ ನೀನೇ ಬರುತ್ತೆ ಇದ್ರೆ ಕೂಡ ಬಾಬಾವನ್ನ ಏತ ಪಾಪದ ಬಾಲ್ಯ ತಿಳಿತೇನ ಆ ಫ್ರೆಂಡ್ಸ್ ಮಿತ ವಿಡಿಯೋ ನಿಂಗೆ ಇಡಗೆ ಮುಗಿಪ್ಪ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಆತ್ನೇಟ ಮಾತೇರೆಗ್ಲ ಬಾಯ್ ಪಲ್ಲೆ ಬಾಯ್ ಬಲ್ಲೆ ಸಾರಿ ಬಾ ನೋಡು ಸಾರಿ ಬಾಯ್ ಬಲ್ಲೆ ಸಾರಿ ಅನ್ಸತ್ತೆ ಬಾಯ್ ಕೈಟು ಬಾಯ್ ಕಿಶ್ ಕೊಲ್ಲೆ ಅಂಚ ಕೊಡು ಚಿಂಚ ಥ್ಯಾಂಕ್ ಯು ಥ್ಯಾಂಕ್ ಯು